ಆಗಲಿ ಹಿಂದೂ ಸಂಗಮ ಗೊತ್ತಿದ್ದಾಟ ರಡ್ಡಾರ ಏನು ಕಂಡೆ ಒಡಿಲಿ ತೊಗೊಪ್ಪು ಗೊತ್ತಿತ್ತು ಗುರುಪುರಲ್ಲೇ ತೊಗೊಪ್ಪಿರ ಬಚ್ಪೆಲ್ಲೇ ತುಂಬ ಗೊತ್ತಿಚ್ಚಿ ಏನು ಬಿಟ್ಟ ರೆಡಿ ಆಯ್ತು ತೋಲೆ ತೋಜ್ಬ ಏನು ಬಿಟ್ಟ ರೆಡಿ ಆಯ್ತು ತೋಜ್ಬ ಅಬ್ಬೋ ಕುಕ್ಕಿ ಕುಕ್ಕಿ ಹಾಯ್ ಪತ್ತಿತ್ತು ನಮ್ಮ ನೆನಪಿಲಿಗೆ ದಾನೆಗೆ ಉಪ್ಪಾಡಪ್ಪು ಪೂರ ಹೋಗಿದಾತಿ ಚಿನ್ನೊಂದು ಚೇಜಾಣ ಹಂಗೆ ಹುಲಿ ಇಂಚು ಬಿದ್ದಾದೆ ತೋರಿಸಿ ಇಂಚು ಬಿದ್ದಾದೆ ಕುಂಕುಮ ನಾ ಬಿಟ್ಟೆ ಸ್ಟಿಕ್ಕರ್ದಿಂದ ಒಯ್ಪೆ ಐಕ್ಯಾನ್ ಕುಂಕುಮ ಪಾಡಿ ಶೋಕ್ ತೋಜನ ಲಕ್ಷಣ ತೋಜನ ಫುಲ್ ಇಂಚ ರೆಡಿ ಆತೆ ಆರೆಂಜ್ ಪ್ಯಾಂಟ್ ಆರೆಂಜ್ ಶಾರ್ಟ್ ವೈಟ್ ಡ್ರೆಸ್ ಜೈ ಶ್ರೀರಾಮ್ ಅವಳು ಆಟದ ಅನೌನ್ಸ್ಮೆಂಟ್ ಮಾಡ್ಕೊಂಡು ಪೋಯಿರು ಅಂಚ ನಾವು ವಾಯ್ಸ್ ಕೇಳಿಸಿ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಜೈ ಶ್ರೀರಾಮ್ ಹಿಂದೂ ಸಂಗಮ ಫಸ್ಟ್ ಟೈಮ್ ಯಾನು ಬಕ್ಕ ಎನ್ನ ಗಂಡನಿ ಬಾಲೆ 3 ಜನ ಒಟ್ಟಿಗೆ ಹೋಗಿ ಹೊರ ಎನ್ನ ಗಂಡನೆಲ್ಲ ಪೋದಿತ್ತ ಹಿಂದೂ ಸಂಗಮಗತ್ತು ನೆತ್ತ ಶೌರ್ಯ ರಥಯಾತ್ರೆ ಆಯ್ತಾ ಆನೆಕ್ಕೆ ಪೋದಿತ್ತ ಸೊ ಇತ್ತೆ ಯಾನು ಹಸ್ಬೆಂಡ್ ಬಾಲೆ ಹಿಂದೂ ಸಂಗಮಗೂ ಪೋದಿಲ್ಲ ತುಕ ಇಂಚಪುರ ಉಪ್ಪುಣಂದು ಎಕ್ಸೈಟೆಡ್ ಆದುಲ್ಲೆ ಒಂದು ಬ್ಲಾಗ್ ಮಲ್ಪ ಪಾಡುವೆ ಬರಂದಿನಕ್ಲೆಗ್ಲ ತೂಲೆ ತೆಂಚೆ ಇತ್ತಂಡು ಸೊ ಐಕು ಮಾತೆಲ್ಲ ಬರೋಡು ಅಂಡ್ ಕೆಲವರಿಗೆ ಸಮ್ ರೀಸನ್ಸ್ ಹಿಡಿದು ಬರ್ರೆ ಆಪುಜಾತ ಸೊ ಅಂಚಾಕ್ಲೆಲ್ಲ ತೂಯಿಲ್ಲಕ್ಕೆ ಆಪುನು ಐಕ್ ಊರ ತುಲೆ ಮುಖ್ಯ ಏ ನವದಾದ ಅನ್ಪನಿ ಅಪ್ಪ ಗಿಟ್ಟ ನಿದ್ರೆ ಅರ್ಪಣೆ ಪೂರ ಬಸ್ ಟು ಬಿದ್ದದ್ದಿ ತೋಜ್ಜಿ ಟಾಟಾ ಅಲ್ತಂಡ ಬಾಯ್ ರಾಮ್ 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 ಬಾಯ್ ಆಯ್ತು ರಾಮ್ ರಾಮ್ ಏ ಅಪ್ಪು ಜೈ ಶ್ರೀರಾಮ್ ಪಲ್ಲೆ ಜೈ ಶ್ರೀರಾಮ್ ಪಲ್ಲೆ ಅಪ್ಪ ಏನ್ ಬರ್ತಿದ್ದು ಏ ಬರ್ತಿದ್ದ ಅದೇ ಮೇರೆ ಕಿಶೋರನ್ನೇ ಕುಲ್ದಿಂದುಲಿಗೆ ಜಾಗಿದ್ದಿಂದು ಅದಕ್ಕೆ ಫೋನ್ ಉಡುದ್ದೆ ಕಜೆ ಪದವು ಕೊಳಂಬೆ ಪುರ ಬರ್ಪಿನಿ ಗುರುಪುರ ಸೈಡ್ ಅಕ್ಲಿಗೆ ಹಿಂದೂ ಸಂಗಮ ಇತ್ತೀನಿ ಸೊ ಎಂಕ್ಲೆಗ್ಲೆ ನಿಜವಾದ ಅಂಚಿ ಪೋಡಿತ್ತೇನೆ ಬಟ್ ಊರು ಪಂದು ಬನ್ನಗ ನಮ್ಮ ಊರದ ಸೈಡೆ ಪೋಡತ ಸೊ ಪಡುಪೇರಾರ ಮೂಡುಪೇರಾರ ಬೊಕ್ಕ ಸುಂಗದಹಟ್ಟೆ ಪೂರ ಬಚ್ಪೇಡಿ ಇತ್ತೇನೆ ಅಂಚ ಯಾನ್ ಹಸ್ಬೆಂಡ್ ಪುಗ ಶೇಖರಣೆನೊಟ್ಟಿಗೆ ಬಚ್ಪೇಗ್ ಪೋಯ ಹೌದು ಜಾರ ಅಪ್ಜಿ ಅವಳಿಗೆ ಸೆಂಡ್ ಮಾಡ್ಪಾನ ಮೂಲ ಉತ್ತಾಡದಾನೆ ಮೂಲ ಅಪ್ಪಡ ಅವಳು
ಸೊ ಯಾನ್ ಪಾಡ್ರೆ ಎತ್ತಿಜಿ ಇಂದು ಸಂಗಮ ದಾಯೆ ಪಂಡ ಒಂಜಿ ತಿಂಗುಳು 11 ದಿನ ಆದಿತ್ಂಡ್ ಪ್ರೋಗ್ರಾಮ್ ಮಾದ್ ಮಸ್ತ್ ದಿನ ಆಯೆ ಬೊಕ್ಕ ಪಾಂಡ ನಿರ್ವಾರು ಪಂದ್ ಯಾನ್ ಪಾಡ್ದಿಜಿ. ಬಟ್ ಬಹುಜನರ ನಿರೀಕ್ಷೆಯ ಮೇರೆಗೆ ಹಾಕಿದ್ದೇನೆ ವಿಡಿಯೋವನ್ನು. ಮಸ್ತ್ ಖುಷಿ ಖುಷಿಟ್ಟೆ ಪೋಯ ಪ್ರೋಗ್ರಾಮ್ಗ್ ಮೆರವಣಿಗೆ ಪೋಪಿನ ಪಂದ್ ಖುಷಿ ಆತ. ಆಂಡ ದುಂಬು ಬಯ್ಯಡ್ ಇತ್ತಿಂಡ್ ಪ್ರೋಗ್ರಾಮ್ ಆಂಡಲ ದುಂಬುಗೊಂತೆ ಬಂಗ ಆಂದ್ ಇತ್ತ್ಂಡ್. ಬಟ್ ಯಾನ್ ದಾದನ ಬಚಾವ್ ಆಯೆ ಡ್ರೆಸ್ ಪಾಡ್ನೆಟ್ ಸೀರೆ ಪಾಡ್ದಿನ ಎಂಕ್ ಮಸ್ತ್ ಕಿರಿಕಿರಿ ಆತು. ಸೊ ಎನ್ನ ಹಸ್ಬೆಂಡ್ ಜವನೆರ್ನ ಗ್ಯಾಂಗ್ ದೊಟ್ಟಿಗೆ ಎದುರು ಪೋದಿತ್ತೆರ್, ಯಾನ್ ಲೇಡೀಸ್ ಗ್ಯಾಂಗ್ ದೊಟ್ಟಿಗೆ ಗರ್ಲ್ಸ್ ಗ್ಯಾಂಗ್ ದೊಟ್ಟಿಗೆ ಪಿರವು ಹೊಡ್ದಿತ್ತಾನ. ಅಕ್ಲ್ ಕಲಶ ಪತ್ತೆ ದಿತ್ತೇರ್. ಗೊತ್ತಿತ್ತುದುನೆ ಯಾನ್ ಫಸ್ಟ್‌ಗೆ ಸೀರೆ ಪೂರ ತೊತ್ತುದು ಯಾನ್ ಬೈದ್ವೆ ಕಲಶ ಪೂರ ಪತೊಂದು. ಬಟ್ ಗೊತ್ತಿತ್ತಿಜಿ ಯಾನ್ ಅಂಚಿ ಪೋಪಿನ ಪಂಡ ಗುರುಪುರ ಪೋಪಿನ ಅತ್ತ್ ಬಚ್ಪೆ ಪೋಪಿನ ಪನ್ಪಿನ ಕನ್ಫರ್ಮ್ಡ್ ಇತ್ತಿಜ. ಸೊ ಐಕ್ ಅದ್ ಬೊಕ್ಕ ಯಾನ್ ಟಾಪೆ ಪಾಡ್ನಿ ಬೊಕ ಬಾಲೆಲ್ ಎತ್ತುಂಡ ಓಲಾಂಡಲ ಬೊಕ ಚೊರಪಟ್ ಮಲ್ತುಂಡ ಪತೊಂಡ್ರೆ ಕಂಫರ್ಟೇಬಲ್ ಆಡು ಪಂದ್ ಡ್ರೆಸ್ಸೆ ಪಾಡ್ದಿತ್ತಾನ. ಸೊ ಇಂಚ ಪೂರ ಪೋಯೆರೆ ಖುಷಿ ಆಪುಂಡು. ಕೆಲವೆರ್ ನಂಜಿಯೆಲೆರ್ ಉಪ್ಪುವೆರ್, ನಮೈತೆ ಮಾತೆಕ್ಲೆ ಪೋಪುನೆಕ್ ನಂಜಿ ಕಾರಣಕ್ಲೆ ಉಪ್ಪುವೆರ್. ಬಾಲೆ ಎಲ್ಯ ಅತ್ತ ಅಂಚ ಇಂಚ ಪೂರ ಪಾತೆರ್ನಕ್ಲು ಉಪ್ಪುವೆರ್. ಅಂಚ ಕೆಲವು ಫಂಕ್ಷನ್‌ಗ್ ಪೋಪಿನ ಎಂಕ್‌ಲು ಕಮ್ಮಿ ಮಲ್ಪ ಪೋವೊಡೇ ಪೋಂಡು ಇಪ್ಪುನ ಫಂಕ್ಷನ್‌ಗ್ ಎಂಕ್‌ಲು ಪೋಪನೆ. ಸೊ ಯಾನ್ ಎನ್ನ ಹಸ್ಬೆಂಡ್ ಸಪೋರ್ಟುಡು ಯಾನ್ ಮಾತೆಕ್ಲೆ ಪೋಪಿನಿ ಬೇತೆ ಏರ್ನ ಸಪೋರ್ಟುಡು ಲತ್. ಯಾನ್ ದಾದ ಮಲ್ತೊಂದು ಇತ್ತುಂಡಲ ಅವ್ ಎನ್ನ ಹಸ್ಬೆಂಡ್‌ನ ಸಪೋರ್ಟುಡೆ. ಬೊಚ್ಚಂದಿನ ಬೇಲೆತ್ ಬೊಚ್ಚಂದಿನ ಬೇಲೆ ಯಾನ್ ಮಲ್ಪುನಲ ಇಜ್ಜಿ. ಸೊ ಎನ್ನ ಹಸ್ಬೆಂಡ್‌ನ ಸಪೋರ್ಟುಡ್ದೆ ಯಾನ್ ಹಿಂದುತ್ವದ ಅವಾರ್ಡ್ ಹಿಂದುತ್ವ ಎಂಕ್ ದುಂಬುಡು ತಿಂಚಲ ಇತ್ತಂಡ್. ಯಾನ್ ಕೆಲವೆರಡ ಕೇನೊಂದಿತ್ತೆ ಯಾನ್ ಅಣ್ಣಡ ಕೆಲವು ಅಣ್ಣನಕ್ಲು ಗುರ್ತದಕ್ಲೆಡ್ ಇತ್ತೆರ್. ಅಕ್ಲೆಡ್ ಪೂರ ಕೇನೊಂದಿತ್ತೆ ಉಂದು ದಾದ ಓಲಾಂಡಲ ಸಂಘಟನೆ ಪೊಣ್ಣುಲೆಗ್ ಪಂದ್ ಉಂಡ ಪೂರ ಕೇನೊಂತೆ ಮೂಲು ಇಂಚಿ ಸೈಡ್ ಇತ್ತಿನ ಗೊತ್ತಿತ್ತಿಜಿ. ಐಕ್ ಅದ್ ಅಕ್ಲೆಡ್ ಕೇನೊಂದಿತ್ತೆ. ಸೊ ಅಪಗ ಅಣ್ಣ ಪೂರ ಪನೊಂದಿತ್ತೆರ್ ಅಂಚ ಉಂಡು ಪಂದ್. ಸೊ ಎಂಕ್ ಇತ್ತೆಂಡ್ ಅತ್ತೆ ಯಾನ್ ದುಂಬುಡು ತಿಂಚಲ ಎಂಕ್ ಹಿಂದುತ್ವ ಪನ್ಪಿನ ಮಸ್ತ್. ಐಕ್ ತಕ್ಕ ಎನ್ನ ಜೊತೆಗಾರ ಎನ್ನ ಹಸ್ಬೆಂಡ್ ಆರ್ಲ ಅಂಚೆನೆ ಹಿಂದುತ್ವ ಪಂಡ ಅರೆಗ್ಲ ಮಸ್ತ್ ಉಂದು. ಅಂಚ ಇತ್ತೆ ಎಂಕುಲು ರಡ್ಡ್ ಜನ ಏತ್ ಹಿಂದುತ್ವದ ಬಗ್ಗೆ ಉಂದುಂಡು ಅಂಚೆನೆ ನಮ ಮಗನ ಮಿತ್ತುಲು ಅಂಚೆನೆ ಹಿಂದುತ್ವದ ಉಂದು ಕನವಡು ಪನ್ಪಿನ ಎನ್ನ ಆಸೆ ನಿರೀಕ್ಷೆ. ತುಕ ಎಂಚ ಮಲ್ಲ ಐಲಕನೆ ಎಂಚ ಹಿಂದುತ್ವದ ಬಗ್ಗೆ ಆಯ್ಗ್ ಮೋಕೆ ಬರ್ಪುಂಡು ಪಂದ್. ಫೈನಲಿ ಸುಂಗದಟ್ಟೆ ದೇವಸ್ಥಾನಗ್ ರೀಚ್ ಆಯ ಬಚ್ಪೆಡ್ದ್ ಎಂಚ ಬತ್ತಂದೆ ಗೊತ್ತಾಯಿಜಿ. ಸೊ ಕೈತಲ ಆಯ್ಲಕನೆ ಬೊಕ ಪ್ರೋಗ್ರಾಮ್ ಇತ್ತಂಡ್ ಪ್ರೋಗ್ರಾಮ್ ಪೂರ ಅಟೆಂಡ್ ಮಲ್ತುದು ಬೊಕ ಇಲ್ಲಡೆ ಪೋಯಿನಿ. ಅರ್ಲಾದೆ ಪರಮ ಪೂಜ್ಯ ಹಸ್ರಣ್ಣರು ಈ ಲೇಸಿದ ಉದಿಪಾನವನ್ನು ಮಲ್ತು ಕೊರೊಂದುಳ್ಳೇರು. ಅರ್ನೊಟ್ಟಿಗೆ ಇಲ್ಲಿ ತುಡಾರನ ಅರ್ಲಾವಿರ ಅಂಚನೆ ಹಿಂದುತ್ವದ ಉಸಿರೇ ಹಿಂದುತ್ವದ ಉಸಿರೇ ಗೆಲುದನಿಯು ಗುಡು ಗುಡುಗೆ ಸೋಲು ಸೊಲ್ಲಡಗೆ ನಾಳೆಗಳು ನಮ್ಮದೆನಿಸಿವೆ ಭರವಸೆಯ ನಾಳೆಗಳು ನಮ್ಮದೆನಿಸಿವೆ. ಹಿಂದುತ್ವದ ಬಗ್ಗೆ ಎಂದು ಪಂಡ ಮೋಕೆ ಗೌರವ ಜೀವ ಮಸ್ತ್. ಕೆಲವೆರ್ ಪೋಡಿವೆರ್ ಒಂಜಿ ಹಿಂದುತ್ವದ ಶಾಲ್ ಪಾಡ್ದ್ ಪೋಂಡಲ ಕೆಲವೆರ್ ಪೋಡಿವೆರ್ ದಾದೆಗ್ ನಮಕ್ ಬೊಕ್ಕಡೆ ಬೊರ್ಚಿ ರಿಸ್ಕ್ ಪಂದ್. ಬಟ್ ನಮ ರಸ್ಕ್ ದ ತಿಂದು ಪೋಡು ನಮಕ್ ಪೂರ ಲೇಡೀಸ್‌ನಕ್ಲೆ ಜಾಸ್ತಿ ಪೋಯೆರೆ ಬುಡ್ಪುಜೆರ್ ರಿಸ್ಕ್ ದೆತೊಂಡ್ರೆ ಬೊರ್ಚಿ ಪಂದ್ ಜವನೆರ್. ಬಟ್ ನಮಕ್ ಎಂಕ್ ಅಂಚಿಜ್ಜಿ ಯಾನ್ ಪೋಪೆನೆ ಮಾತೆಕ್ಲೆ ಏರೆಗ್ಲ ಪೋಡಿಯುಜಿ ಯಾನ್ ಜೇರೆ ದೇವೆರೆಗ್ ಬುಡ್ದು. ಕಡೆ ಮುಟ್ಟ ಉಳ್ಳೇರು ಈ ಲೇಸಿದ ಗುರ್ಕರ್ಮೆನ ವಹಿಸೋದು ಪಂಡ ನಮಕ್ ಬಾರಿ ಸಂತೋಷ ಆಪುಡು. ಗುರ್ಕರ್ಮೆದ ನುಡಿ ಕೊರಡು ಒಂದು ಎರಡು ಕೆಂಡ. ಸೊ ಪೋಪಿನೆಡ್ ದುಂಬು ದೆತ್ತಿನ ಫೋಟೋಸ್ ಪಾಡೊಂದುಲ್ಲೆ ಸಾಂಗ್ ಪಾಡ್ರೆ ಪೋಂಡ ಕಾಪಿ ರೈಟ್ಸ್ ಬರ್ಪುಂಡು ಅಂಚೆನೆ ಐಕ್ ಅದ್ ಖಾಲಿ ಇಂಚೆನೆ ಪಾಡ್ದೆ ಯಾನ್.
ಸೊ ಅಂಚನೆ ಮಾತ ವೀಡಿಯೋಸ್ ಉಡು ಪನ್ಪುಲಕ್ಕನೆ. ಸೊ ಈ ವಿಡಿಯೋಲಿ ಇಷ್ಟ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ಸಪೋರ್ಟ್ ಮಲ್ಪ್ಲೆ. ನಿಕ್ಲಿನ ಲೈಕ್ಸ್ ಶೇರ್ ವ್ಯೂಸ್ ಪೂರ ಕೊಂಡ ನನ್ನ ಲಾತ್ ವಿಡಿಯೋ ಮಲ್ಪರೆ ಖುಷಿ ಆಪುಂಡು, ಎನರ್ಜಿ ಬರ್ಪುಂಡು. ಸೊ ಸೊಲ್ಮೇಲು ಜೈ ಶ್ರೀರಾಮ್.